దాతరుద్దు దాలు ఇజ్జత్తా ఇందా నేను వాళ్ళు ద్రాక్ష ఉండు నేను తిని ಈ ಲಾಕ್ಡೌನ್ ದಾತ ದಿಕ್ಕೊಂಡು ತಿನ್ನಿಯರೆ ನಿನ್ನೆ ನೋಡತ್ತಿ ಇತ್ತ ಟೈಮ್ 10 ಗಂಟೆ ಅಂಡ್ 10 ಗಂಟೆ ಆನಾಗ ಅಂಗಡಿ ಮತ್ತೆ ಕ್ಲೋಸ್ ಮಾಡ್ಕೊಡು. ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷಿತಾ ಬ್ಲಾಗ್. ಮಸ್ತ್ ದಿನ ಅಂಡ್ ವಿಡಿಯೋ ಮನ್ ಬಂದೆ. ಇತ್ತ ಲಾಕ್ಡೌನ್ ಅತ್ತ ಅಂಚೆ ಎಂಕಲ ಇಡುದುಲೆ ಲಾಕ್ ಆದಿತ್ತ ಅಂಚದ ವಿಡಿಯೋ ಮನ್ಪೆರ ಆತಿಜಿ. ಕರೆಂಟ್ ಇಜ್ಜಿ ಕೋಡದಕ್ಕ ಮಸ್ತ್ ಬಾರಿ ಬರ್ಸ ಬರೋದೊಂದು ಅಂಚ ಕೋಡೆ ಪೋಯಿನ ಕರೆಂಟ್ ಇಟ್ನಿಟ ಇಜ್ಜಿ ಅಂಡ್ ಒಂದಿತ್ತೆ ಬೊಲ್ಪುಗೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ. ಇದು ಎಂಚಾಲ ವಿಡಿಯೋ ಮಲ್ಪೊಡ್ಕೊಂಡದು ಹಿಂಗಲ್ಲ ಬ್ರೇಕ್ಫಾಸ್ಟ್ ಮತ್ತೆ ಆಂಡ್ ಅಂಚೆ ಅಡಿಗೆ ರೂಮ್ ಮತ್ತೆ ಕ್ಲೀನ್ ಮಾಡ್ತೋದಲ್ಲೇ ಅಂಚನೆ ಫ್ರೆಂಡ್ಸ್. ಏನಾರ ಫಸ್ಟ್ ಟೈಮ್ ಏನ ವಿಡಿಯೋ ತೊಗೊಂಡಿತ್ತಂಡ ಎನ್ನ ಚಾನಲ್ ನಿಕ್ಲೆಗ್ ಡೈಲಿ ಬ್ಲಾಗ್ಸ್ ಬೊಕ್ಕ ಕುಕಿಂಗ್ ದ ವಿಡಿಯೋ ಟ್ರಾವೆಲ್ ಬ್ಲಾಗ್ಸ್ ಇಂಚ ಮತ್ತೆ ವಿಡಿಯೋಸ್ ಪಾಡೊಂದಿಪ್ಪೇನೆ. ನಾ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ರೆ ನಾ ಕಂಟೆಂಟ್ ನಿಕ್ಲೆ ಇಷ್ಟ ಆದಿತ್ರೆ ನಾ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಹೊಸ ಬೇರೆ ಆದಿತ್ರೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಓಕೆನಾ. ಅಂಚನೆ ಬಲ್ಲಿ ಸ್ಟಾರ್ಟ್ ಮಾಡ್ತೀನಿ ನಿಂತ ಬ್ಲಾಗ್ ಫ್ರೆಂಡ್ಸ್. ಇತ್ತ ಸದ್ಯಗೆ ನಾನು ಅಡಿಗೆ ರೂಮ್ ಉಳ್ಳೆ ಕತ್ತಲೆ ಉಂಡು ಕರೆಂಟ್ ಇಚ್ಚಿ ಇತ್ತ ಬ್ರೇಕ್ಫಾಸ್ಟ್ ಆತ ಬಲ್ಪಗೂ ಬಳಂತದ ಉಂಟು ಮಲ್ಸಿತ್ತೆ ಅಂಚ ಒಂಚೂರು ಹೊಡಿತನು ಅಂಚೇನು ಮಾತಾ ಕ್ಲೀನ್ ಮಂತ್ ಕುಕ್ಕರ್ ಮಾಡ್ತದೆ ಮತ್ತೆ ಮಾತ ದಿಕ್ಕದ್ ಬಾಡ್ದೆ ನಳ್ಳಂತ ಕ್ಲೀನ್ ಮನ್ಪೇರ ಅದುಂಡು ಅಂಚೈತೆ ಉಂಪುಗು ನೀಡ್ದಿತ್ತೆ ಅಂಚನೆ ಒಂದು ಮಡ್ಡಿಗೆ ಕೆತ್ತಾದು ಅಂಚ ಪಾತ್ರೆ ಮತ್ತೆ ದಿಕ್ಕದ ಆತಂದು ನಾನೊಂಚೂರು ಒರೆಸಿದ ಕ್ಲೀನ್ ಮಲ್ತನ ಅಂಡ್ ಫ್ರೆಂಡ್ಸ್. ನೀರು ಎಡ್ಡೆ ಕೊದ್ಯೋದುಂಡು ನೀರು ದಾರಿ ಪಾಡ್ದ ಇನಿ ಕಜಾರಿ ತೊಂದೆ ದಾತರದ್ದು ದಾತರದ್ದು ದಾಲ್ ಇಜ್ಜತ್ತಾ ಇಂದ నేను వాళ్ళు ద్రాక్ష ఉండు నేను తిని ಈ ಲಾಕ್ಡೌನ್ ದಾತ ದಿಕ್ಕೊಂಡು ತಿನ್ನಿಯರೆ ನಿನ್ನೆ ನೋಡತ್ತಿ ಇಂತುಂತು ದೆಕ್ಕಗೇನು ಕೊಡವೆ ಮುಕ್ಕಾಯ್ತು ದಾಲಜ್ಜಿ ನಾನು ಇಟ್ಟು ದಾಲಜ್ಜಿ ಈ ತೇಪುನಿ ಓ ಗೋ ಫ್ರೆಂಡ್ಸ್. ಅಡಿಗೆ ರೂಮ್ದ ಬೇಲೆ ಮಾತಾಂಡು ನನ್ನ ಅಡಿಪೇರುಂಡು ಗಂಟೆ ತುಲೆ 10 ಗಂಟೆ 9 ಕೊಡೆ ಮುಲ್ಪನ ಜಿಚ್ಚಿತ ಸಿಟ್ ಔಟ್ ನೆನಪೇ ಜುಲಾದಿಯರ್ ದಾತನ ಅವಸ್ಥೆ ತುಲೆ రష్ ఉందా ನಾಳೆ ಬಣ್ಣ ಕೆತ್ತಿದ ಮಸಾಲೆ ಎಳ್ಕೊಂಡಲೆ ಗಂಜಿ ಬೇಯ್ತಣ್ಣು ದಿಕ್ಕಿಳ್ಳೆ ದಿನದ ಒಂಜಿ 1.5 ಗಂಟೆ ಟೈಮ್ ಬೋಡು ಬೇಯರೆ ಸೋಕು ಬೇಯ್ತಂಡು ನಿನ್ನೆ ಕಬಡ್ಗ
ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್. ಸೊ ಕೋಡೆ ವ್ಲಾಗ್ ಅರ್ಧ ಇಂತ ಎರಡು ಕಂಟಿನ್ಯೂ ಮಂತೀಜಿ. ಸೊ ಒಂದಿತ್ತ ನೆಕ್ಸ್ಟ್ ಡೇ ಗಂಟೆ 7-7:30 ಅನ್ಬತ್ತಂಡು ಇತ್ತಾನು ಅಂಗಡಿ ಪಿದಾಡ್ದೆ ಬಲ್ಪದ ಬ್ರೇಕ್ಫಾಸ್ಟ್ ಬತ್ತೊಂದಿತ್ತು ಅಂಗಡಿ ಪಿದಾಡ್ದೆ. ಹಲೋ ಫ್ರೆಂಡ್ಸ್, ಇತ್ತೆ ಅಂಗಡಿ ಸೊ ಅಂಗಡಿ ಇತ್ತೆ ಕ್ಲೋಸ್ ಆತಂದು ಫ್ರೆಂಡ್ಸ್. ಇನ್ನಿತ್ತೆ ಕೆಲಸ ಮುಗಿಂಡು ಇತ್ತೆ ನಾನು ಇಲ್ಲಡೆ ಎಪಿದಾಡೊಂದಿಲ್ಲ ಹೋಂದಿಲ್ಲ. ಇತ್ತೆ ಟೈಮ್ 10 ಗಂಟೆ ಅಂಡು 10 ಗಂಟೆ ಆನಾಗ ಅಂಗಡಿ ಮತ್ತೆ ಕ್ಲೋಸ್ ಮಂತ್ಕೊಡು ಅದೆಲ್ಲ ಕ್ಲೋಸ್ ಮಂತಾಂಡು ಇಲ್ಲಡೆ ಪಿದಾಡ್ದ. ನಾನು ಇಲ್ಲಡೆ ಪುರಿದಕ್ಕ ತಿಕ್ಕುವೆ ಬಾಯ್. ಫ್ರೆಂಡ್ಸ್, ಸಜ್ಜಿಗೆಡು ಒಂಜಿ ಸ್ನ್ಯಾಕ್ಸ್ ಮಂತೊಂದುಲ್ಲೆ ಬಯ್ಯದ ಚಾಗ್. ಸೊ ಇಂಚಾಪ್ ಮಂತು ಓಡು ಫ್ರೆಂಡ್ಸ್. ಇತ್ತೆ ಅವನೊಂದು ಒಂಚೂರು ಕಲರ್ ಚೇಂಜ್ ಆವಡು ಅದು ತೊಕ್ಕದಿಪ್ಪೆ. ಫ್ರೆಂಡ್ಸ್ ಏನ ಸ್ನ್ಯಾಕ್ಸ್ ಇತ್ತೆ ರೆಡಿ ಆತಂಡು. ತಿನ್ನೋರ ರೆಡ್ ಹಾಕಿದ್ದು ಮಸ್ತ್ ಕ್ರಿಸ್ಪಿ ಆಗ್ತಿದ್ವಿ ಅಂದ್ರೆ ತಿನ್ನೋ ರೆಡ್ ಹಾಕಿದ್ದು. ಮಸ್ತ್ ಕ್ರಿಸ್ಪಿ ಆಗ್ತಿದ್ವಿ, ಯಾವ ಗೊತ್ತಿದ್ವಿ ಅಂಡ್ ತಿನ್ನೋ ಟೇಸ್ಟ್ ಇದೆ. ನಿಕ್ಲೆಗೆ ನಾನೊಂದು ಎಡ್ಡೆ ವೀಡಿಯೋದಟ್ಟಿಗೆ ತಿಕ್ಕುವೆ.
ಏನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬೊಕ್ಕ ನೋಟಿಫಿಕೇಶನ್ ಸ್ವಲ್ಪ ನೋಟಿಫಿಕೇಶನ್ಸ್ನ ಕ್ಲಿಕ್ ಮಾಡ್ಪ್ಲೆ ಬೆಲ್ ಐಕಾನ್ ಉಂಡು ಅದನ್ನು ಕ್ಲಿಕ್ ಮಾಡ್ಪ್ಲೆ ಯಾನ್ ನೆಕ್ಸ್ಟ್ ವೀಡಿಯೋ ಪಾಡ್ನ ನಿಕ್ಲೆಗ್ ಅಪ್ಡೇಟ್ ತಿಕ್ಕೊಂಡು ಅಂಚೆ ಯಾನ್ ನಿಕ್ಲೆ ತಿಕ್ಕುವೆ ನಾನೊಂಜಿ ವೀಡಿಯೋ ತಟ್ಟಿಗೆ ಆಡೆ ಮುಟ್ಟ ರುದ್ದು ಬಾಯ್ ಪನ್ಲೆ ರುದ್ದು ಬಾಯ್ ಪನ್ಲೆ ಬಾಯ್ ಬಾಯ್ ಟೇಕ್ ಕೇರ್ ಬಾಯ್ ಬಾಯ್. ಒಲವೇ ನೀನೊಲಿದ ಕ್ಷಣದಿಂದಲೇ ಈ ಭೂಮಿ ಬಾನು ಒಂದಾಗಿದೆ, ಖುಷಿಯಿಂದ ಈ ಮನವೆಲ್ಲ ಹೂವಾಗಿದೆ, ಬೇರೆ